ಎಣ್ಣೆ ಮಲ್ಪರುಂಡು ಹಿಂದೆ ಕೋಕೋನಟ್ ದ ಇದು ಕ್ಲಿಯರ್ ಆಗ್ತದೆ ಎಣ್ಣೆ ಬರ್ರ ಸ್ಟಾರ್ಟ್ ಆಗುತ್ತಲೆ ನಮ್ಮನ್ನ ನಲವರಿ ಹೇಳತ್ತಾ ನಮಸ್ಕಾರ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ದುರ್ಗ ಹಕ್ಕೆ ಪದ ಯೂಟ್ಯೂಬ್ ಚಾನಲ್. ಮತ್ತೆ ಎಲ್ಲ ಇನ್ಶಾಲ್ಲರು ಯಾನಂತೂ ಸೂಪರ್ ಅದಲ್ಲ ಅಂತೆ ಸೆಕೆ ಜಾಸ್ತಿ ಉಂಡು. ಸೊ ಏನಿಲ್ಲ ಒಂದು ಸ್ಪೆಷಲ್ ವಿಡಿಯೋ ದಾದ ಪಂಡ ನಮ್ಮ ತಾರಾಯ್ದ ಎಣ್ಣೆ ಎಂಚ ಮಲ್ಪೇರು ದಾಯ ಪಂಡ ನಮ್ಮ ದಕ್ಷಿಣ ಕನ್ನಡ ದಿಪ್ಪಟ್ಟು ನಮ್ಮ ಈ ತುಳುನಾಡು ಬುಕ್ಕ ಕೇರಳ ಸೈಡ್ ಹೈಯೆಸ್ಟ್ ಅಡಿಗೆಗೆ ನಮ್ಮ ದಾದ ಎಂಚಿನ ಇತ್ತನಲ್ಲ ತಾರಾಯ್ದ ಎಣ್ಣೆಡೇ ಅಡಿಗೆ ಮಲ್ಪನ ತರಕ್ಲ ತಾರೈದೆಣ್ಣೆನೆ ಹೊಡ್ನ ಮಾತದಿಕ್ಕಲು ನಮ್ಮ ತಾರೈದೆಣ್ಣೆನೇ ಯೂಸ್ ಮಲ್ಪುವ ಅಂಚಾದ ನಮ್ಮ ತಾರೈದ ಎಣ್ಣೆ ಎಂಚ ಮಲ್ಪುನ ತಾರಾಯಿ ಉಂಡು ನಾವು ಎಂಚ ಮಲ್ಪುನ ಅಂದು ಗೊತ್ತಿಪ್ಪುಜಿ ಮಸ್ತ್ ಜನಕ್ಕೆ ಇಂಕ್ಲೊಂಜಿ ಮಸ್ತ್ ಕ್ಲೋಸ್ ಗೆಳೆಯಿ ನಿತಿನ್ ಗೌಡ ಬಂದಾರ್ ನೊಂಜಿ ತಾರೈದ ಎಣ್ಣೆದ ಮಲ್ಪನ ಒಂಜಿ ಮಿಲ್ಲುಂಡು. ಸೊ ಅಡೆಗೆ ಪೋಯಿ ಅಲ್ಪ ಪೋದು ಎಂಚ ಮಲ್ಪೇರು ಬೊಕ ಏತ್ ತಾರೈ ನಮ್ಮ ಪತ್ತ ಪೋಡು ಬೊಕ ಈ ತಾರೈನ ಏತ್ ಟೈಮ್ ಮುನ್ಗವಡು ಅವು ಪೂರ ಡೀಟೇಲ್ಸ್ ಆರ್ಡ ದೆಪ್ಪಗ. ಸೊ ನಾನು ಡೈರೆಕ್ಟ್ ಆರ್ನ ಮಿಲ್ಲಿಡ್ ತಿಕ್ಕ ಸೊ ಏನಿತ್ತೆ ರೀಚ್ ಆತೆ ನಮ್ಮ ಎಣ್ಣೆದ ಮಿಲ್ಲಿಗೆ. ಸೊ ಇತ್ತೆ ನಮ್ಮ ಫಸ್ಟ್ ಕನತ್ತನೊಂದು ಏತ್ ಕೆ ಜಿನು ಮೈನ್ ತೂಕ ಫಸ್ಟ್ ಕೆ ಜಿ ಚೆಕ್ ಮಲ್ಪುಗ ನಮ್ಮ ಎಂಕಲ ನಿತಿನರು ಉಳ್ಳೇರು ಏತ್ ಕೆ ಜಿ ನಿತಿನರ 22 kg ಉಂಡು. 22 25 ಬೋಡಿ ಇರೆಗೆ ದತ್ತು ಬರ್ತಾನೆ ಆಯ್ತವೆ ಎಣ್ಣೆ ಇರೆಗೆ ಏರ್ನ ತುಲ ಎಂಕಲ ಕನತ್ತನ ತಾರೈ ಒಂದು ತಾರೈ ಬೆಜ್ಜಿ ಭಾರಿ ಬಡ್ಡ ಬಂಡ ಅಂತ ಇಪ್ಪನಿಂಕ್ಲಿ ಕೊಂಚ ನಾಲ್ತಾರೆ ಆಯ್ತು ಮಕ್ಕಳತ್ತೆ ಕನತ್ತು ನಾವು 22 kg ದೈತೆ ಎಣ್ಣೆ ಮಲ್ಪರುಂಡು ಹಿಂದೆ ಕೋಕೋನಟ್ ದ ಸುರು ಮಲ್ಪಗ ನಮ್ಮ ಫಸ್ಟ್ ಇತ್ತೆ ಇಂಚಿನ ಪ್ರೊಸೀಜರ್ ಪೂರ ಕೇನಿಗಾನ ಇತ್ತಿನ ಎರಡ ಇತ್ತ ಓ ಮಿಷಿನ್ ಯೂಸ್ ಮಾಡ್ತಂದಲ್ಲ ನಿಖಿಲು ಒಂದು ಹ್ಯಾಂಡ್ ಓವರ್ ಕಂಪನಿ ಮಿಷಿನ್ 10 HP ಮೋಟರ್ ಅವರ ಪಾರ್ಟ್ನಾಗ 35 kg ಪಾಡಲ್ಲಿ ಓಕೆ ಮಿನಿಮಮ್ 25 ಬೋರ್ಡು 22 kg ಕೊನತ್ತಾರೆ ಲಾಸ್ ಆಪ್ ನಾನ ಬಂದ್ಕೊತ್ತೆ ಏರ ಮಂದಿ 25 ತಿರ್ತು ಕೊನತ್ತಿರದಾಂಡ ಆಗ್ಲಿಗೆ ಬೇತೆ ಫಿಲ್ಟರ್ ಐನ್ ಎಣ್ಣೆ ತಿರ್ಕೊಳ್ತೆ ಅದಿಟ್ಟು ಫಿಲ್ಟರ್ ಐನ್ ಎಣ್ಣೆ ಇನಿ ಒಂದಕ್ಕೆ ಮಾಡ್ದಂಡ ವಾಪಸ್ ಎಲ್ಲ ಎಂದಕ್ಕೆ ಮಾಡ್ತೇವೆ ನಾನು ಒಂಜಿ ವಾರ ಅಂಚನೆ ಕೂಡೋಡು ಟ್ಯಾಪ್ ತಿರ್ತು ಮಡ್ಡು ಉಂಟು ಮಡ್ಡು ಟ್ಯಾಪ್ ತಿರ್ತು ಒಂಜಿ ವಾರ ಸಾಧಾರಣ ಫುಲ್ ಫಿಲ್ಟರ್ ಆಪನು ಈ ಟೈಪ್ ಬರ್ತದೆ ಎಣ್ಣೆ ಇದು ಕ್ಲಿಯರ್ ಆಪ ಒಂಜಿ ವಾರ ಅಂಚ 10 kg ತಿರ್ತು ಬಂದು ಕೊನತ್ತಿರಬಂಡ 10 kg ಗೆ 5 ಲೀಟರ್ ಲೆಕ್ಕ ಫಿಲ್ಟರ್ ಐನ್ ಎಣ್ಣೆ ಕೊಡ್ಬೇಕು. ನಮ್ಮ ಸುರು ಮಲ್ಪುಗನ ಇದಿನಾರ ಸರಿ 22 kg ತಾರೇನು ಇತ್ತ ನಮ್ಮ ಒಂಜಿ ಸುರು ಮಲ್ಪುಗ ನಮ್ಮ ತಾರೆ ತುಲೆ ಕಡ್ತು ಯಾರತ್ತ ಬರ್ರ ಸ್ಟಾರ್ಟ್ ಆಗುತ್ತಲೆ ತೋಜನ ನಿಖಿಲು ತೊಂದುಲ್ಲರ ಎಣ್ಣೆ ಜತ್ತೊಂದು ಸ್ವಲ್ಪ ಎಣ್ಣೆ ಜತ್ತೊಂದು ಇತೇರೆಗೆ ಒಂದೇ ಬಿಸ್ನೆಸ್ ಮಲ್ಪಡೋದು ಎಂಚೊಂಜಿ ಮೈಂಡಿಗೆ ಬರ್ತಂಡು ಅಂತ ಜನಕ್ಕೆ ಒಂಜಿ ಪ್ಯೂರ್ ಆಯಿಲ್ ಕೊಡು ಅಂತ ಒಂದು ಉದ್ದೇಶನೇ ನಾನು ಎಣ್ಣದ ಪೂರ ಆದಾಂಡು ನನತ್ತೆ ನನದ ವಾಸಿ ಪತ್ತದ ಪುಂಡಿದ ಸೊ ಅವು ತೂಕ ಎಂಚೊಂದು ತೂಲೆ ಪುಂಡಿ ಯಾವೊಂದು ಉಂಡಿತ್ತೆ
ಆಗ್ತದೆ. ಸೊ ಒಮ್ಮೆ ನಮ್ಮ ಫಿಲ್ಟರ್ ಮಲ್ಪೋಡು ಒಂಜಿ ಕ್ಯಾನ್ಗೆ ಫಿಲ್ಟರ್ ಮಲ್ಪ ರೆಡಿ ಮಲ್ಪಂದು ರೆಕ್ಲ ನಿತಿನರು ಬೇಕಾ ನಿತಿನರ ಎಂಚ ಕೊಟ್ಟು ಕೊಟ್ಟು ಕೊಟ್ಟುಕ ನೀರ ಎಣ್ಣೆ ಪ್ಯೂರ್ ಎಣ್ಣೆ. ಕ್ಯಾಂಡ್ ಎಣ್ಣೆ ತಿಕ್ಕಲು ಸೌಂದರ್ಯ ತಕೊಂಡೋದು ಇಲ್ಲಾಲ್ದು ಒಂಜಿ ಸ್ಟೀಲ್ದ ಪಾತ್ರೆ ಒಂಜಿ ಪಾಡ್ದು ಫಿಲ್ಟರ್ ಮಲ್ಪೋಡು ಸಾಧಾರಣ ಒಂಜಿ ದಿನದಿಂದ ನಮ್ಮ ಕೈಟ್ ಪಾತ್ರದ ಡಸ್ಟ್ ಅದಿಪಡಂತೆ ಕಪ್ಪು ಉಂಡು ಅಥವಾ ಪೂರ ತೀರ್ತು ಜಪ್ಪುಂಡು ಬುಕ್ಕ ನಮ್ಮ ಏನು ಒಂಜಿ ಎಡ್ಡೆ ಕ್ಯಾನ್ಗೆ ತಿಕ್ ಮೂವ್ ಮಲ್ಪೊಲಿ ಮೂವ್ ಮಲ್ತಾನ ನಮ್ಮ ಎಡ್ಡೆ ಆಯಿಲ್ ತಿಕ್ಕೊಂಡು ಎಣ್ಣೆದ ಪೂರ ಅದೆತ್ತದ ಪೂರ ರೆಡಿ ಆಂಡ್ ಮತ್ತು ಡೀಟೇಲ್ಸ್ ಚೂರು ಬೋಡತ್ತ ರೇಟ್ ಏತ್ ಎಂಚಿನ ಪ್ರೈಸ್ ಬೊಕ್ಕ ಏತ್ ಟೈಮ್ ದೆಪ್ಪುಂಡು ಬೊಕ್ಕ ಒಂಜೆ ಆರೆಗೆ ಎಂಕ ಗೊತ್ತಿತ್ತನ ಪ್ರಕಾರ ತಾರೆ ಗೊತ್ತಿತ್ತನ ಪ್ರಕಾರ ಒಂಜಿ ತಾರೆ ನಮ್ಮ ಏತ್ ಟೈಮ್ ದೆಪ್ಪೊಡಾವು ಉನ್ಗದ ಎಣ್ಣೆ ದೆಪ್ಪರ ನಮ್ಮ ಇಡೆ ಪತ ಬರಡು ಏತ್ ಕೆಜಿ ಪತ ಬರಡು ಪೂರ ಡೀಟೇಲ್ಸ್ ಆರಡ ದೆಪ್ಪುಗ ನೋಟು ತರ ಐತೆ 3 ಅಟ್ಟ ಬಾಡ್ದ ತರ ಅಂದ ಒಂಜಿ ವರ್ಷ ಅಟ್ಟ ಬಾಡ್ದಿತ್ತು ನನ್ನ ಐದಂತ 7 ದಿನ ಕರೆಕ್ಟ್ ಮುಗಿಲು ನೋಡು ಸಾಧಾರಣ ಈತ ಮುಗಿಕೊಂಡು ಕಟ್ಟನ ಸೊ ಕಟ್ಟಾಗ ಕ್ಲೀನ್ ಒಂಥರ ಮೆದು ಇತ್ತು ನನ್ನ ಅವು ಉಲ್ಗುದು ಲೆಕ್ಕ ತೂನ ಗೊತ್ತಲ್ಲ ಸಾಧಾರಣ ಇದು ಉಲ್ಗುದಿಪ್ಪುಡು ಅವು ತಾರೆ ಆ ತಾರದ ಎಣ್ಣೆ ತಿತ್ತಂದಾಗ ಒಂಜಿ ಸಾಧಾರಣ ಒಂಜಿ ವರ್ಷಕ್ಕೆ ಎಣ್ಣೆ ಬುಕ್ ಐತೆ ನಮ್ಮ ಎಣ್ಣೆ ದಿತ್ತ ಏತ್ ಪ್ರೈಸ್ ಒಂಜಿ ಕೆಜಿಗೆ 15 ರೂಪಾಯಿ ಪ್ರೈಸ್ ಒಂಜಿ ತಾರೆ ಒಂಜಿ ಕೆಜಿ ತಾರೆ 1 ಕೆಜಿ ತಾರೆಗೆ 15 ರೂಪಾಯಿ ಮಜ್ಜಿಗೆ ಐಟ್ ಪುಂಡಿ ಲೆಸ್ ಆದ ಒಂತೆ ಒಂಜಿ 40% ಮಜ್ಜಿಗೆ ಬರ್ತ ತಿಕ್ಕಿನ ಪುಂಡಿ ಕೊರ್ಪ ಕೊರ್ಚಿ ಬಂದ ಮಜ್ಜಿಗೆ ಲೆಸ್ ಮಾಡ್ತಾರೆ ಮತ್ತೆ ನಮ್ಮ ಈ ಮಿಷಿನ್ 30 ಕೆಜಿ ಮುಟ್ಟ ಮಾತ್ರ ಪಾಡ್ರ 35 ಕೆಜಿ ಪಾಡ್ರ 35 ಕೆಜಿ ಮಿನಿಮಮ್ 25 ಮಿತ್ತುಬೋಡು ಅಂಚೆತ್ತಿಂದ ಆಗ್ಲ ತಾರೆ ಎಣ್ಣೆ ಆಗ್ಲೇ ಕೊಡ್ತಾ ಹೆಚ್ಚಿಂದ ಆಗ್ಲಿಗೆ ಆ ಪರ್ಸೆಂಟೇಜ್ ಬೇಕು ಫಿಲ್ಟರ್ ಎಣ್ಣೆ ಕೊಡ್ತಾರೆ ಹೂ ಮತ್ತೆ ಎಣ್ಣೆ ದೆಪ್ಪರುತ್ತೆ ಮುಲ್ಪ ತಾರೈದ ಮಾತ್ರ ದೆಪ್ಪನ ಅಂತ ಬೇತೆ ಹೋಯ್ತಲ್ಲ ದೇತೊಂದಿಲ್ಲ ರೀ ಸದ್ಯಗಿತ್ತೆ ತಾರೆದ ಎಣ್ಣೆ ಎತ್ತದಲ್ಲ ಭತ್ತನಾಗ್ಲ ತಾರೆ ಆಗ್ಲಿಗೆ ಎಣ್ಣೆ ಎತ್ತು ಬರ್ತಾನೆ ಸಿಸ್ಟಮ್ ಹೆಚ್ಚಿಂದ ಫಿಲ್ಟರ್ ಎಣ್ಣೆ ಬರ್ತದೆ ಸಿಸ್ಟಮ್ ಬುಕ್ ನಾನು ನೆಕ್ಸ್ಟ್ಗೆ ಎಳ್ಳೆಣ್ಣೆ ಎತ್ತು ಕೊಡೋದಿಲ್ಲ ಸಾಧಾರಣ 300 ರೂಪಾಯಿ ಮತ್ತೆ ಕೊಡೋದಿಲ್ಲ ಇದೆ ನಮ್ಮ ಸದ್ಯ ಸಾಧಾರಣ 300 ಕೊರಲಿಂದ ಒಂದು ಪ್ಲಾನ್ ಇರೋಂಜಿ ನೆಕ್ಸ್ಟ್ ಇಯರ್ ನಮಕ್ಲ ವರಿ ಇಡತ್ತ ನಮಕ್ಲ ವರಿ ಇಡತ್ತ ನಿಕ್ಲೆಗೆ ನಮ್ಮ ಉಪ್ಪಿನಂಗಡಿದ್ದು ಸಾಧಾರಣ ಒಂಜಿ 5 ಕಿಲೋಮೀಟರ್ ಇಪ್ಪು ಆತೆ ಮಸ್ತ್ ದೂರ ಅಜ್ಜಿ ಉಪ್ಪಿನಂಗಡಿದ್ದು ಬನ್ನಂಗ ನಿಕ್ಲೆಗೆ ರೈಟ್ ಸೈಡ್ಗೆ ತಿಕ್ಕೊಂಡು ಸಾಯಿ ಕೊಬ್ಬರಿ ಎಣ್ಣೆ ಮೆಲ್ಲೊಂದುಂಡು ಸೊ ಅಲ್ಪ ಬತ್ತದ ನಿಕ್ಲೆ ಕೊಬ್ಬರಿನ ಎಣ್ಣೆ ಮಲ್ಪವಲಿ ಅಂಚೆ ನಿಕ್ಲೆ ಬೆಲ್ತಂಗಡಿದ್ದು ಬರ್ಪುನನ್ನ ನಿಕ್ಲೆಗೆ ಲೆಫ್ಟ್ ಸೈಡ್ಗೆ ತಿಕ್ಕೊಂಡು ನಿಕ್ಲೆಗೆ ಬೋರ್ಡ್ ಬಾರ್ದೇರು ಮಸ್ತ್ ಮಲ್ಲಾಡು ಬೋರ್ಡ್ ತೂಲೆ ಸೊ ತುಯ್ಯಾರತ್ತ ಫ್ರೆಂಡ್ಸ್ ಒಂದೊಂದು ಸ್ಮಾಲ್ ವಿಡಿಯೋ ಜನಕ್ಲೆಗ್ ಏನಡ್ದಲ್ಲ ಇನ್ಫಾರ್ಮೇಷನ್ ತಿಕ್ಕಡ್ದು ಎನ್ನೊಂಜಿ ಪ್ರಯತ್ನ. ಸೊ ಈ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿ ಪುಂದು ಬಂದು ಯಾನ್ ಎನ್ನುವೆ ಸೊ ಇಷ್ಟ ಆದಿತ್ತಂಡ ಒಂಜಿ ಶೇರ್ ಮಲ್ಪ್ಲೆ ಸಪೋರ್ಟ್ ಮಲ್ಪ್ಲೆ ಇಂಚನೆ ನನಾತ್ ಹೊಸ ವಿಡಿಯೋ ಮಲ್ತೋಂದೆ ಎಪ್ಪೆ. ಸೊ ಅಡೆ ಮುಟ್ಟ ಟೇಕ್ ಕೇರ್, ಸ್ಟೇ ಸೇಫ್, ಬಿ ಹ್ಯಾಪಿ.